ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 17-11-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬನ ಕೆಕ್ಕಿಲ್ದ ಹಾರೆಯರೆ ಜ್ಞಾನ ಯೋಗದ ಸ್ಪರ್ಧೆ ಮಲ್ಪುಲೆ ಇಡೀ ಪ್ರಪಂಚಗ. ಪ್ರಶ್ನೆ: ಸದಾ ವಾ ನಶೆ ಟುಪ್ಪುನಗ ಕಾಯಿಲೆಲ ಸದಾ ನಿವಾರಣೆ ಆಪುಂಡು. ಉತ್ತರ: ಜ್ಞಾನ ಬೊಕ್ಕ ಯೋಗದ ನಶೆ ಟುಪ್ಪುಲೆ ಈ ಪರತ್ ಶರೀರದ ಚಿಂತನೆ ಮಲ್ಪೊಡ್ಚಿ. ಶರೀರದ ಕಡೆ ಬುದ್ಧಿ ಏತ್ತು ಪೋಪುಂಡು ಬೊಕ್ಕ ಲೋಭನೋ ದೀವನರೋ ಆತೆ ಕಾಯಿಲೆಲ ಬರ್ಪುಂಡು. ಈ ಶರೀರನು ಶೃಂಗಾರ ಮಲ್ತೊಂದು ಪೌಡರ್ ಕ್ರೀಮು ಇಂಚಿನ ಉಪಯೋಗ ಮಲ್ಪುನು ಮಾತಲ ವ್ಯರ್ಥ ಶೃಂಗಾರವಾದುಂಡು. ನಿಕುಲು ನಿಕ್ಲಿನ ಜ್ಞಾನ ಯೋಗೊರ್ದು ಶೃಂಗಾರ ಮಲ್ತೊನೊಡು ಅವೇ ನಿಕುಲ್ನ ಸತ್ಯ ಸತ್ಯ ಶೃಂಗಾರವಾದುಂಡು. ಗೀತೆ: ಏರು ಪ್ರಿಯತಮನ ಜೊತೆ ಉಳ್ಳೆರೋ ಅಕಲೆಗಾದು ಜ್ಞಾನದ ಬರ್ಸ. ಓಂ ಶಾಂತಿ. ಏರು ಬಾಬನ ಜೊತೆ ಉಳ್ಳೇರು ಇತ್ತೆ ಪ್ರಪಂಚಡು ಮಸ್ತ್ ಅಪ್ಪನಕಲು ಉಳ್ಳೇರು ಅಂಡ ಆ ಮಾತ ಅಪ್ಪನ ರಚಯಿತ ಒರಿಯೇ ಆದುಲ್ಲೇರು. ಆರೇ ಜ್ಞಾನಸಾಗರ ಆದುಲ್ಲೇರು. ಪರಮಪಿತ ಪರಮಾತ್ಮ ಜ್ಞಾನಸಾಗರ ಆದುಲ್ಲೇರು. ಜ್ಞಾನೋರ್ದೇ ಸದ್ಗತಿ ಆಪುಂಡು ಪಂದು ಅವಶ್ಯವಾದ ತೆರಿಪದು ಕೊರಡು. ಸತ್ಯಯುಗತ ಸ್ಥಾಪನೆಯನಗ ಮನುಷ್ಯಗ ಸದ್ಗತಿ ತಿಕ್ಕುಂಡು. ಬಾಬಗ ಸದ್ಗತಿದಾತ ಪಂದು ಲೆಪ್ಪೊಡಾಪುಂಡು. ಏಪ ಸಂಗಮದ ಸಮಯದಾಪುಂಡು ಅಪಗ ಜ್ಞಾನಸಾಗರ ಬಾಬಾ ಬತದು ದುರ್ಗತಿರ್ದು ಸದ್ಗತಿಗೆ ಲೆತೊಂದು ಪೋಪೇರು. ಭಾರತ ಮಾತೆರ್ದಲ ಪ್ರಾಚೀನವಾದುಂಡು. ಭಾರತವಾಸಿಲ್ನ ಪುದರ್ದ ಮಿತ್ತು 84 ಜನ್ಮದ ಗಾಯನ ಉಂಡು. ಅವಶ್ಯವಾದ ಸುರುಸುರುಕುವ ಮನುಷ್ಯರು ಬರ್ಪೆರೋ ಅಕುಲೆ 84 ಜನ್ಮನು ದೆತೊನುವೆರು. ದೇವತೆಲೆಗು 84 ಜನ್ಮಲು ಪಂದು ಪನ್ಪೇರು. ಐನೆರ್ದವರ ಬ್ರಾಹ್ಮಣೆರ್ನಲ 84 ಜನ್ಮಲಾದುಂಡು. ಮುಖ್ಯವಾದ ಪುನಕ್ಲೆನು ದೆತೊನೊಡಾಪುಂಡು. ಈ ಪಾತೆರಳು ಏರೆಗ್ಲ ಗೊತ್ತಿಜ್ಜಿ. ಅವಶ್ಯವಾದ ಬ್ರಹ್ಮನ ಮೂಲಕನೇ ಸೃಷ್ಟಿನ ರಚನೆ ಮಲ್ಪೇರು. ಸುರುಸುರುಕು ಸೂಕ್ಷ್ಮ ಲೋಕನು ರಚನೆ ಮಲ್ತದು. ಐದು ಬೊಕ್ಕ ಸ್ಥೂಲ ಲೋಕನು ರಚನೆ ಮಲ್ಪುಡು. ಸೂಕ್ಷ್ಮ ಲೋಕ ಒಲ್ಪೊಂಡು ಸ್ಥೂಲ ಲೋಕ ಒಲ್ಪೊಂಡು ಪನ್ಪುನಿನ ನಿಕುಲು ಜೋಕುಲು ತೆರಿಯೊಂದರು. ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಇಂದನೆ ತ್ರಿಲೋಕ ಪಂದು ಲೆಪ್ಪೊಡಾಪುಂಡು. ಏಪ ತ್ರಿಲೋಕ ನಾಥ ಪಂದು ಲೆಪ್ಪರು ಐಕ್ ಅರ್ಥಲ ಸಹ ಒಪ್ಪೊಡತ್ತೆ. ಒವಾಂಡಲ ತ್ರಿಲೋಕ ಒಪ್ಪೊಡತ್ತೆ. ವಾಸ್ತವಡು ತ್ರಿಲೋಕಿನಾಥ ಪಂದು ಒರಿ ಬಾಬಾಗ ಪನೊಡಾಪುಂಡು. ಅಂಚನೆ ಆರ್ನ ಜೋಕ್ಲೆಗುಲ ಪನೊಡಾಪುಂಡು. ಮೂಲಂತೂ ಕೆಲವು ಮನುಷ್ಯರ್ನ ಪುದರ್ನ ತ್ರಿಲೋಕಿನಾಥ ಶಿವ ಬ್ರಹ್ಮ ವಿಷ್ಣು ಶಂಕರ ಇಂಚಿನ ಈ ಮಾತ ಪುದರ್ನು ಭಾರತವಾಸಿಲು ಅಕಲೆಗು ದೀವೊಂದೇರು. ಅತ್ತಂದೆ ಇಂಚ ರಡ್ಡು ಪುದರ್ಲೆನ ದೀವೊಂದೇರು. ರಾಧಾಕೃಷ್ಣ ಲಕ್ಷ್ಮೀನಾರಾಯಣ ಇತ್ತಂತೂ ರಾಧಾ ಬೊಕ್ಕ ಕೃಷ್ಣ ಬೇತೆ ಬೇತೆ ಅದುಲ್ಲೇರು ಪಂದು ಏರೆಗ್ಲ ಗೊತ್ತುಜ್ಜಿ. ರಡ್ಡು ಜನ ಸಹ ಬೇತೆ ಬೇತೆ ರಾಜ್ಯದ ರಾಜಕುಮಾರ ರಾಜಕುಮಾರಿ ಆದುಲ್ಲೇರು. ಇತ್ತೆ ಇಂದೇನು ನಿಕುಲು ತೆರಿಯೊಂದರು. ಏರು ಎಡ್ಡೆಡ್ಡೆ ಜೋಕುಲ ಉಲ್ಲೇರೋ ಅಕಲ್ನ ಬುದ್ಧಿಡು ಈ ಎಡ್ಡೆಡ್ಡೆ ಅಂಶನು ಧಾರಣೆ ಮಲ್ಪೇರು. ಎಂಚ ಎಡ್ಡೆ ಬುದ್ಧಿವಂತ ವೈದ್ಯನ ಪಂಡ ಡಾಕ್ಟರ್ನ ಕೈತಲು ಮಸ್ತ್ ಮರ್ದುದ ಪುದರ್ ನೆನಪುಪ್ಪುಂಡು. ಮುಲ್ಪಲ ಸಹ ಪೊಸ ಪೊಸ ಜ್ಞಾನದ ಅಂಶಲು ಬರಂದುಪ್ಪುಂಡು. ದಿನ ಪ್ರತಿದಿನ ಪೊಸ ಪೊಸ ಅನ್ವೇಷಣೆ ಅವಂದುಪ್ಪುಂಡು. ಏರಿಗೆ ಎಡ್ಡೆ ಅಭ್ಯಾಸ ಆದುಪ್ಪುಂಡು ಆಕುಲು ಪೊಸ ಪೊಸ ಅಂಶನು ಧಾರಣೆ ಮಲ್ತೊಂದು ಉಪ್ಪೇರು. ಧಾರಣೆ ಮಲ್ಪಂದೆತ್ತನ್ನ ಮಹಾರಥಿಲ್ನ ಸಾಲ್ಡ್ ಬರ್ರೆಗ್ ಆಪುಜಿ. ಮಾತಲ ಬುದ್ಧಿದ ಮಿತ್ತು ಆಧಾರಿತವಾದುಂಡು. ಅಂಚನೆ ಅದೃಷ್ಟದ ಪಾತೆರಾದುಂಡು. ಇಂದು ಸಹ ನಾಟಕತ್ತೆ. ನಾಟಕನು ಏರ್ಲ ತೆರಿಯೊಂದಿಜೇರು. ಎಂಗುಲು ಕರ್ಮಕ್ಷೇತ್ರುಡು ಪಾತ್ರ ಮಲ್ತೊಂದುಲ್ಲ ಬಂದು ತೆರಿವೇರು. ಅಂಡ ನಾಟಕದ ಆದಿ ಮಧ್ಯ ಅಂತ್ಯನು ತೆರಿಯೋನಂದಿಪ್ಪುನ ಕಾರಣ ಎಂಚಿನಲ್ಲ ತೆರಿಯೊಂದಿಜೇರು ಪಂಡರ್ಥ. ನಿಕುಲಂತು ಮಾತೆಲ್ಲ ತೆರಿಯೊಂದರು. ಬಾಬಾ ಬತುದುಪ್ಪುನಿ ಜೋಕುಲೆಗು ಗೊತ್ತಾನಗ ಬೇತೆಕಲು ಬಾಬನ ಪರಿಚಯ ಕೊರುಪುನವು ಜೋಕುಲ್ನ ಕರ್ತವ್ಯವಾದುಂಡು. ಇಡೀ ಪ್ರಪಂಚಗೂ ತೆರಿಪವನಲ ಸಹ ಕರ್ತವ್ಯನೇ ಆದುಂಡು. ಕುಡ ಏರ್ಲ ಸಹ ಎಂಕ್ಲೆಗು ಗೊತ್ತೇ ಇಜ್ಜಿ ಪಂದು ಪಂಡ್ರೆ ಪಲ್ಲೆ. ನಿಖಲ್ನ ಕೈತಲು ಮಸ್ತ್ ಜನ ಬರ್ಪೇರು. ಮಸ್ತ್ ಬುಕ್ಕುಲೆನು ಇಂಚಿನೇನು ದೆತೊನುವೆರು. ಜೋಕುಲೆಗು ಸುರುಟು ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು. ಈ ಕ್ರೈಸ್ತ ಇಬ್ರಾಹಿಂ ಭಾರತಡು ಬರ್ಪೇರು. ನಿಜವಾದಲ ಭಾರತ ಮಾತೆರಲ್ಲ ಆಕರ್ಷಣೆ ಮಲ್ಪುಂಡು. ಮೂಲತಃ ಭಾರತ ಬೇಹದ್ದ ಬಾಬನ ಜನ್ಮಸ್ಥಾನ ಆದುಂಡತ್ತೆ. ಅಂಡ ಜನಕುಲು ಭಾರತ ಭಗವಂತನ ಜನ್ಮಸ್ಥಾನ ಪಂದು ಒಂತೆಲ್ಲ ತೆರಿಯೊಂದಿಜೇರು. ಭಲೆ ಶಿವ ಪರಮಾತ್ಮ ಪಂದು ಪನ್ಪೇರು. ಅಂಡ ಮಾತೆರಲ್ಲ ಪರಮಾತ್ಮೆ ಪಂದು ಪನ್ಪುನ ಕಾರಣ ಬೇಹದ್ದ ಬಾಬನ ಮಹಾತ್ಮೆಗೆ ಇಜ್ಜಂದಿ ಲೆಕ್ಕ ಮಲ್ತದೇರು. ಇತ್ತೆನಿಗುಲು ಜೋಕುಲು ತೆರಿಪದು ಕೊರ್ಪರು. ಭಾರತ ಕಂಡ ಮಾತೆರ್ದಲ ಮಲ್ಲ ತೀರ್ಥಸ್ಥಾನವಾದುಂಡು. ಬಾಕಿ ಏರು ಮಾತ ಸಂದೇಶವಾಹಕರು
ಇಂಚಿನಕುಲು ಬರ್ಪೆರು ಅಕುಲು ಬರ್ಪುನನೆ ತಮ್ಮ ತಮ್ಮ ಧರ್ಮ ಸ್ಥಾಪನೆಯನ್ನು ಮಲ್ಪೆರೆ. ಅಕಲ್ನ ಪಿರವುಡು ಮಾತ ಧರ್ಮದಕುಲು ಬರೊಂದು ಪೋಂದು ಪೇರು. ಇತ್ತೆ ಅಂತಿಮ ಸಮಯ ಆದುಂಡು ಪಿರ ತಿರುಗರೆ ಪ್ರಯತ್ನ ಮಲ್ತೊಂದುಲ್ಲೆರು. ಆಂಡ ನಿಕ್ಲಿನ ಇಡೆಗು ಲೆತ್ತೊಂದು ಬೈದಿನಾರು ಏರು. ಕ್ರೈಸ್ತನ್ ಬತ್ತದು ಕ್ರಿಶ್ಚಿಯನ್ ಧರ್ಮನು ಸ್ಥಾಪನೆ ಮಲ್ಪೇರು. ಅಕುಲೆ ನಿಕ್ಲಿನ ಆಕರ್ಷಣೆ ಮಲ್ತದು ಇಡೆಗು ಲೈದೇರು. ಇತ್ತೆ ಮಾತೆರ್ಲ ಇಲ್ಲಾಗ ತಿರುಗರೆ ಕಷ್ಟಪಡೊಂದುಲ್ಲೆರು. ಇಂದೇನು ನಿಕುಲು ತಿರುಪದು ಕೊರಡು ಮಾತೆರ್ಲ ಅಕಲ್ನ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೇರು. ಪಾತ್ರ ಮಲ್ತೊಂದು ದುಕ್ಕೋಡು ಬರೋಡೆ ಆಪುಂಡು. ಆ ಐದು ಬೊಕ್ಕ ಆ ದುಕ್ಕೊರ್ದು ಬುಡುಪದು ಸುಕೊಟ್ಟು ಲೆತೊಂದು ಪೋಪುನವು ಬಾಬನ ಕರ್ತವ್ಯವಾದುಂಡು. ಭಾರತ ಬಾಬನ ಜನ್ಮಸ್ಥಾನವಾದುಂಡು. ಇಂದೆತ ಮಹತ್ವಕ್ಕೇನು ಜೋಕ್ಲೆಡ್ಲ ಮಾತೆರ್ಲ ತೆರಿಯೊಂದಿಜೇರು. ಕೆಲವರು ಮಾತ್ರ ತೆರಿಯೊಂದು ಪುನಕ್ಲಾದುಲ್ಲೆರು ನಶೆಟುಲ್ಲೆರು. ಕಲ್ಪ ಕಲ್ಪಲ ಬಾಬಾ ಭಾರತಡೆ ಬರ್ಪೆರು ಪಂದು ನಿಕುಲು ಮಾತೆರೆಗ್ಲ ತೆರಿಪವಡು. ನಿಮಂತ್ರಣನು ಕೊರುಪುನಂಚಿನ ಸೇವೆನು ಸುರುಕು ಮಲ್ಪೊಡು. ಐಕಾಂದು ಸಾಹಿತ್ಯನು ತಯಾರು ಮಲ್ಪೊಡು. ದೇಪಂಡ ಮಾತೆರೆಗ್ಲ ಆಮಂತ್ರನು ಕೊರಡತ್ತೆ. ರಚಯಿತ ಅಂಚನೆ ರಚನೆದ ಜ್ಞಾನನು ಏರ್ಲ ತೆರಿಯೊಂದಿಜೇರು. ಸೇವಾಧಾರಿಯಾದ ತಮ್ಮ ಪುದರ್ನು ಪ್ರಸಿದ್ಧಿ ಮಲ್ಪೊಡು. ವಾ ಜೋಕುಲು ಮಸ್ತ್ ದುಂಬು ಉಳ್ಳೆರು. ಏರ್ನ ಬುದ್ಧಿಲಿ ಜ್ಞಾನದ ಮಸ್ತ್ ಅಂಶಲುಂಡೋ ಅಕಲ್ನ ಸಹಾಯನು ಮಾತೆರ್ಲ ಇಷ್ಟ ಮಲ್ಪೇರು. ಅಕಲ್ನ ಪುದರ್ನು ಜಪ ಮಲ್ಪೇರು. ಸುರುಕು ಶಿವಬಾಬನ ಪುದರ್ನು ಜಪ ಮಲ್ಪೇರು. ಐದು ಬೊಕ್ಕ ಬ್ರಹ್ಮ ಬಾಬನು ಐದು ಬೊಕ್ಕ ನಂಬರುವಾರ ಜೋಕುಲೇನು ಭಕ್ತಿ ಮಾರ್ಗಡು ಕೈಟು ದೀವೊಂದು ಮಾಲೆನು ತಿರುಗವೆರು. ಇತ್ತೆ ಇಂಚಿನಕುಲು ಎಡ್ಡೆ ಸೇವಾಧಾರಿಯಾದುಲ್ಲೆರು. ನಿರಂಕಾರಿಯಾದುಲ್ಲೆರು. ಮಸ್ತ್ ಮಧುರರಾದುಲ್ಲೆರು. ಅಕಲಿಗೆ ದೇಹಾಭಿಮಾನ ಇಜ್ಜಿ ಬಂದ ನಿಕುಲು ಬಾಯರ್ದು ಪುದರ್ನು ಜಪ ಮಲ್ಪರು. ಅಕುಲು ಮಧುರ ಆದುಲ್ಲೆರು. ಮಾತೆರ್ಲ ಮಧುರವಾಯನ ವ್ಯವಹಾರನು ಮಲ್ತೊಂದುಲ್ಲೆರು ಪಂದು ಪನ್ಪೆರತ್ತೆ. ಬಾಬಾ ಪನ್ಪೆರು ನಿಕುಲು ದುಃಖಿ ಆದುಲ್ಲರು. ಆಯ್ನ ಕಾರಣ ನಿಕುಲು ಏನನ್ನು ನೆನಪು ಮಲ್ತರಡ ಯಾನ್ ನಿಕ್ಲಿಗೆ ಸಹಯೋಗ ಕೊರ್ಪೆ. ನಿಕುಲಿತ್ತೆ ತಿರಸ್ಕಾರ ಮಲ್ತರಡ ಯಾನ್ ದಾದ ಮಲ್ಪಡು ಪಂಡ ನಿಕುಲ್ನ ಮಿತ್ತು ನಿಕುಲೆ ತಿರಸ್ಕಾರ ಮಲ್ತೊಂದುಲ್ಲರು ಪನ್ಪನ ಅರ್ಥ. ಇಂದಿರ್ದು ಪದವಿಲ ಸಹ ತಿಕ್ಕುಜಿ. ಏತೊಂಜಿ ಅಪಾರವಾಯನ ಕಾಸು ತಿಕ್ಕುಂಡು. ಎರೆಗಾಂಡಲ ಲಾಟರಿ ತಿಕ್ಕುಂಡ ಏತೊಂಜಿ ಖುಷಿ ಆಪೆರು. ಐಟ್ಲ ಏತೊಂಜಿ ಬಹುಮಾನಲು ತಿಕ್ಕುಂಡು. ಫಸ್ಟ್ ಸೆಕೆಂಡ್ ಥರ್ಡ್ ಬಹುಮಾನ ಒಪ್ಪುಂಡು. ಅಂಚನೆ ಇದು ಸಹ ಈಶ್ವರ್ಯ ರೇಸ್ ಆದುಂಡು. ಇದು ಜ್ಞಾನ ಯೋಗ ಬಲತ ರೇಸ್ ಆದುಂಡು. ಏರು ಈ ರೇಸ್ಡ್ ದುಂಬುಲ್ಲೆರೋ ಅಕುಲೆ ಕೆಕ್ಕಿಲ್ದ ಹಾರ ಆಪೇರು ಮಾಲೆ ಆಪೇರು. ಅಂಚನೆ ಸಿಂಹಾಸನಡು ಕೈತಳ್ಡು ಕುಳ್ವೆರು. ಮಸ್ತ್ ಸಹಜವಾಯನ ತಿಳುವಳಿಕೆದನ ಕೊರ್ಪೆರು. ನಿಕುಲ್ನ ಇಲ್ಲಲ್ಲ ಸಂಭಾಲನೆ ಮಲ್ಪುಲೆ ದಯಪಂಡ ನಿಕುಲು ಕರ್ಮಯೋಗಿ ಆದುಲ್ಲರು. ಮುರುಳಿದ ಕ್ಲಾಸ್ಡ್ 1 ಗಂಟೆ ಓದುದು 5 ಬೊಕ್ಕ ಇಲ್ಲಗ ಪೋದು ಐತ ವಿಚಾರ ಮಲ್ಪೊಡು. ಶಾಲೆಡ್ಲ ಸಹ ಇಂದುವೆ ರೀತಿ ಮಲ್ಪೆರತ್ತೆ. ಓದುದು 5 ಬೊಕ್ಕ ಇಲ್ಲಗ ಪೋದು ಹೋಮ್ವರ್ಕ್ ಮಲ್ಪೆರು. ಬಾಬಾ ಪನ್ಪೆರು 1 ಗಳಿಗೆ ಅರ್ಧ ಗಳಿಗೆ ದಿನೊಟ್ಟು ಎನ್ಮ ಗಳಿಗೆಲು ಉಂಡು. ಐಟ್ ಬಾಬಾ ಪನ್ಪೆರು 1 ಗಳಿಗೆ ಎಡ್ಡೆವು ಅರ್ಧ ಗಳಿಗೆ ಪಂಡ 15-20 ನಿಮಿಷ ಅಂಡಲ ಹಾಜರಾದ ಧಾರಣೆ ಮಲ್ಪುಲೆ. 5 ಬೊಕ್ಕ ತಮ್ಮ ವ್ಯಾಪಾರಗೋ ಪೋಲೆ. ಸುರುಕು ಬಾಬಾ ನಿಕ್ಲೇನು ನೆನಪುಡು ಕುಲ್ಲಲೆ. ಸ್ವದರ್ಶನ ಚಕ್ರನು ತಿರುಗುನಂಚ ಪನ್ನೊಂದಿತ್ತು ಉಪ್ಪರು. ನೆನಪುದ ಪುದರಂತೂ ಇತ್ತುಂಡತ್ತೆ. ಬಾಬಾ ಬೊಕ್ಕ ಆಸ್ತಿನು ನೆನಪು ಮಲ್ತೊಂದು ಸ್ವದರ್ಶನ ಚಕ್ರವನ್ನು ತಿರುಗೊಂದು ನಿದ್ರೆ ಬತ್ತುಂಡ ನಿದ್ರೆ ಮಲ್ಪುಲೆ. 5 ಬೊಕ್ಕ ಅಂತಮತಿ ಸೋಗತಿ ಆಪುಂಡು. ಅಪಗ ಬುಲ್ಪುಗು ಲಕ್ಕನಗ ಅವೇ ಜ್ಞಾನದ ಅಂಶಲು ನೆನಪುಗೆ ಬರೊಂದುಪ್ಪುಂಡು. ಹಿಂಚ ಅಭ್ಯಾಸ ಮಲ್ತೊಂದು ನಿಕುಲು ನಿದ್ರೆನು ಗೆಂದು ನಕಲಾದ ಬುಡ್ಪರು. ಏರು ಮಲ್ಪಿರೋ ಅಕಲು ಪಡೆಯುಣರು. ಮಲ್ಪು ನಂಚಿನಕ್ಲೆನ್ ತೂದು ತೀರಿಯೋನೊಲಿ. ಅಕಲ್ನ ಚಲನೆ ಇರ್ದು ಪ್ರತ್ಯಕ್ಷ ಆಪುಂಡು. ಮಲ್ಪಂದೆ ಉಪ್ಪು ನಂಚಿನಕ್ಲ ಚಲನೆನೆ ಬೇತೆ ಆದುಂಡು. ಈ ಬಾಲ್ಯ ವಿಚಾರ ಸಾಗರ ಮಂಥನ ಮಲ್ತೊಂದು ಧಾರಣೆ ಮಲ್ಪಿರು. ಮೊಕ್ಲೆಡ ಒವ್ವೆ ಲೋಭ ಅಂಚಿನ ಓವುಲ ಇಜ್ಜೆ ಪಂದು ತೂವಡಾಪುಂಡು. ಇಂದು ಅಂತು ಪರತು ಶರೀರವಾದುಂಡು. ಈ ಶರೀರಲ ಸಹ ಜ್ಞಾನ ಯೋಗದ ಧಾರಣದ ಮಿತ್ತು ಎಡ್ಡೆ ಆದುಂಡು. ಧಾರಣೆ ಎತ್ತುಂಡ ಈ ಶರೀರಲ ನಲ್ಲ ಶಕ್ತಿಹೀನ ಆಪುಂಡು. ಹೊಸ ಶರೀರವಂತೂ ಈ ಭವಿಷ್ಯಡು ತಿಕ್ಕುನಾದುಂಡು. ಆತ್ಮನು ಪವಿತ್ರ ಮಲ್ತೊನೊಡು. ಇಂದು ಅಂತು ಪರತ್ತು ಶರೀರವಾದುಂಡು. ಇಂದಕ್ಕೆ ಏತೆ ಪೌಡರ್ ಲಿಪ್ಟಿಕ್ ಇಂಚಿನೇನು ಪಾರ್ದು ಶೃಂಗಾರ ಮಲ್ತುಂಡಲ ಸಹ ನಯ್ಯ ಪೈಸೆಗಳ ಬೆಲೆ ಬಾಲುಜಿ. ಈ ಶೃಂಗಾರ ಮಾತಲ ವ್ಯರ್ಥವಾದುಂಡು. ನಿಖಿಲ ಮಾತೆರ್ನಲ ನಿಶ್ಚಿತಾರ್ಥ ಶಿವಬಾಬನ ಜೊತೆಗೂ ಆದುಂಡು. ಏಪ ಮಧುಮೇಹಪುಂಡು ಆ ದಿನ ಪರತ್ತು ವಸ್ತ್ರನು ಧರಿಸವೆರು. ಅಪಗ ಈ ಶರೀರಗು ಶೃಂಗಾರ ಮಲ್ಪೆರ ಬಲ್ಲಿ. ಜ್ಞಾನ ಯೋಗೊರ್ದು ನಿಕ್ಲೇನು ಶೃಂಗಾರ ಮಲ್ತೊಂಡರಡ 5 ಬೊಕ್ಕ ಭವಿಷ್ಯಡು ರಾಜಕುಮಾರಿ ಅಪರು. ಇದು ಜ್ಞಾನ ಮಾನಸ ಸರೋವರ ಆದುಂಡು.
ಈ ಜ್ಞಾನ ಸರೋವರಡು ಮುರ್ಕೆರಡ ನಿಕುಲು ಸ್ವರ್ಗದ ದೇವತೆ ಅಪರು ಪ್ರಜೆಕ್ಲೆಗ್ ದೇವತೆ ಬಂದು ಪನ್ಪುಜಿರು ಕೃಷ್ಣನ ಪಿರೋಡು ಗೋಪಿಕೆಯರು ಬಲ್ತೊಂದುಪ್ಪೆರು ಅಕ್ಲೆನು ಮಹಾರಾಣಿ ಪಟ್ಟದ ರಾಣಿಯಾದು ಮಲ್ತೆರು ಪಂದು ಪನ್ಪೆರು ಅಂದ ಅಕ್ಲೆನು ಪ್ರಜೆ ಚಾಂಡಾಲರಾದು ಮಲ್ತೆರಂದು ಪನ್ಪುಜಿರು ಮಹಾರಾಜ ಮಹಾರಾಣಿಯಾದು ಮಲ್ಪೆರೆ ಗಿಡತ್ತೊಂದು ಪೊಯ್ಯರು ನಿಕುಲು ಸಹ ಪುರುಷಾರ್ಥ ಮಲ್ಪೊಡು ವಾ ಪದವಿ ತಿಕ್ಕಂಡಲ ಅವೇ ಯಾವ ಪಂದು ತೆರಿಯೊಂಡ್ರ ಬಲ್ಲಿ ಮುಲ್ಪ ವಿದ್ಯೆ ಮುಖ್ಯವಾದುಂಡು ಇದು ಪಾಠಶಾಲೆಯಾದುಂಡತ್ತೆ ಮಸ್ತ್ ಗೀತಾ ಪಾಠಶಾಲೆಯನ್ನು ದೆಪ್ಪಿರು ಅಲ್ಪ ಕೇವಲ ಗೀತೆಯನ್ನು ಪನ್ಪಿರು ಕಂಠಪಾಠ ಮಲ್ಪವೆರು ಒವಾಂಡಲ ಒಂಜಿ ಶ್ಲೋಕವನ್ನು ದೇತೊಂದು ಐನ ಅರ್ಧ ಮುಕ್ಕಾಲು ಗಂಟೆ ಪನ್ಪಿರು ಆಂಡ ಇಂದೇರ್ದು ಒವ್ವೆ ಲಾಭ ತಿಕ್ಕುಜಿ ಮುಲ್ಪಾಂಡಲ ಭಾವನೆ ಕುಳ್ದು ತೆರಿಪೇರು ಗುರಿ ಉದ್ದೇಶಲ ಸ್ಪಷ್ಟವಾದುಂಡು ಆಂಡ ಒವ್ವೆ ವೇದ ಶಾಸ್ತ್ರ ಇಂಚಿನೇನು ಮಲ್ಪುನೆಟ್ಟು ಒವ್ವೆ ಗುರಿ ಉದ್ದೇಶ ಇಜ್ಜಿ ಅಂಡ ಪೊಕ್ಕಡೆ ಕುಳ್ದು ಮಲ್ಪೆರು ಐರ್ದು ಎಂಚಿನಲ ತಿಕ್ಕುಜಿ ಏಪ ಮಸ್ತ್ ಭಕ್ತಿ ಮಲ್ಪೆರೋ ಅಪಗ ಭಗವಂತೆ ತಿಕ್ಕುವೆರು ರಾತ್ರಿದ ಬೊಕ್ಕ ಅವಶ್ಯವಾದ ಪಗೆಲು ಬರ್ಪುಂಡು ಮಾತಲ ಸಮಯಕ್ಕೆ ಅನುಸಾರವಾದ ಆಪುಂಡತ್ತೆ ಒರಿ ಒರಿ ಒಂಜೊಂಜು ರೀತಿಡು ಪನ್ಪೆರು ಒಂಚು ವೇಳೆ ಅಕ್ಲಿಗೆ ಇಂದು ಸರಿ ಇಜ್ಜಿ ಪಂದು ಪಂಡೆರಡ ಶಾಸ್ತ್ರಗಳು ಎಂಚ ಸುಳ್ಳಾಪುಂಡು ಪಂದು ಪನ್ಪೆರು ಭಗವಂತೆ ಸುಳ್ಳು ಪನ್ಪೆರ್ದಾನೆ ಅಂಡ ತೆರಿಪದು ಕೊರ್ರ ಶಕ್ತಿ ಬೋಡಾಪುಂಡು ನಿಕುಲು ಜೋಕ್ಲೆಡ ಯೋಗ ಬಲ ಬೋಡಾಪುಂಡು ಯೋಗ ಬಲ ಹೊರದು ಮಾತಾ ಕಾರ್ಯಗಳು ಸಹಜ ಅದು ಬಿಡ್ಪುಂಡು ಓ ವಾಂಡಲ ಕಾರ್ಯವನ್ನು ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದಿತ್ತಂದ್ರ ಶಕ್ತಿ ಕಡಿಮೆ ಉಂಡು ಯೋಗ ಉಪ್ಪುಜಿ ಒಂದೊಂದ್ಸರಿ ಭಾವನ ಸಹಯೋಗ ಕೊರ್ಪೆರು ನಾಟಕಡು ಎಂಚಿನೊಂಡ ಪುನರಾವರ್ತನೆ ಆಪುಂಡು ಇಂದೇನು ಎಂಕುಲು ಮಾತ್ರ ತೆರಿಯೊಂದ ಈ ನಾಟಕನು ಬೇತೆ ಏರ್ಲ ತೆರಿಯೊಂದಿಜೆರು ಐದು ಬೊಕ್ಕ ಒಂಜಿಗಳಿಗೆ ಎಂಚಿನ ಕಲೆದು ಒಪ್ಪುಂಡು ಅವು ಟಿಕ್ ಟಿಕ್ ಪಂದು ದುಂಬು ಹೊಂದುಪ್ಪುಂಡು ಎಂಕುಲು ಶ್ರೀಮತದ ಲೆಕ್ಕ ಕರ್ಮೊಡು ಬರ್ಪ ಶ್ರೀಮತದ ಲೆಕ್ಕ ನಡಪಂದೆ ಉಪ್ಪುನಗ ಎಂಚ ಶ್ರೇಷ್ಠಾಪರು ಮಾತೆರ್ಲ ಒಂಜೇ ರೀತಿಯಾರೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಪ್ರಪಂಚದಕುಲು ಎಂಕುಲು ಮಾತ ಒಂಜಾವಡು ಪಂದು ತೆರಿಪದು ಕೊರ್ಪೆರು ತೆರಿಯೊಂದೆರು ಆ ಏಕತೆದ ಅರ್ಥನು ತೆರಿಯೊಂದಿಜೆರು ಓ ಒಂಜಾದುಪ್ಪೊಡಾಪುಂಡು ಮಾತೆರ್ಲ ಒರಿ ಬಾಬನಾದ್ ಜೊತೆ ಅದುಪ್ಪೊಡು ಪಂಡ ಬಾಬಾ ಅದುಪ್ಪೊಡು ಅತ್ತು ಮಾತೆರ್ಲ ಸಹೋದರ ಅದುಪ್ಪೊಡು ಸಹೋದರಿರು ಪಂದು ಪನ್ಪುನವು ಸರಿ ಉಂಡು ಶ್ರೀಮತದ ಲೆಕ್ಕ ಎಂಕುಲು ಒಂಜಾವಡು ನಿಕುಲು ಮಾತೆರ್ಲ ಒಂಜೇ ಮತದ ಲೆಕ್ಕ ನಡಪುವರು ನಿಕುಲ್ನ ಅಪ್ಪ ಶಿಕ್ಷಕ ಗುರು ಒರಿಯಾದುಲ್ಲೆರು ಏರು ಪೂರ್ತಿ ಶ್ರೀಮತದ ಲೆಕ್ಕ ನಡಪುಜೆರೋ ಆಕಲು ಶ್ರೇಷ್ಠ ಆದುಪ್ಪುಜೆರು ಒಂತೆಲ ಸಹ ಶ್ರೀಮತದ ಲೆಕ್ಕ ನಡಪಂದೆ ಉಪ್ಪುನಕಲು ಸಮಾಪ್ತಿ ಆದು ಬಿಡ್ಪೆರು ಸ್ಪರ್ಧೆಡು ಯೋಗ್ಯ ಆದುಪ್ಪುನಕಲು ಮಾತ್ರ ಭಾಗವಹಿಸುವೆರು ಓ ವಾಂಡಲ ಸ್ಪರ್ಧೆ ಎನಗ ಎಡ್ಡೆ ಫಸ್ಟ್ ಕ್ಲಾಸ್ ಎಡ್ಡೆ ಕುದುರೆನು ಬಿಡ್ಪೇರು ಐಕ್ ಮಲ್ಲ ಬಹುಮಾನನು ದೀಪೆರು ಇಂದು ಸಹ ಕುದುರೆದ ರೇಸ್ ಆದುಂಡು ಹುಸೇನ್ನ ಕುದುರೆ ಬಂದು ಪನ್ಪೆರತ್ತೆ ಆ ಹುಸೇನ್ನ ಕುದುರೆ ಲಡೈಡು ತೊಜ್ಪದೆರು ಇತ್ತೆನಿಕುಲು ಜೋಕುಲು ಡಬಲ್ ಅಹಿಂಸಕರಾದುಲ್ಲರು ಕಾಮ ನಂಬರ್ 1 ಹಿಂಸೆಯಾದುಂಡು ಈ ಹಿಂಸೆನಿ ಏರ್ಲ ತೆರಿಯೊಂದಿಜೆರು ಸನ್ಯಾಸಿಲು ಸಹ ತೆರಿಯೊಂದಿಜೆರು ಕೇವಲ ಇಂದು ವಿಕಾರ ಪಂದು ಪಣದು ಬಿಡ್ಪೆರು ಬಾಬಾ ಪನ್ಪೆರು ಕಾಮ ಮಹಾಶತ್ರುವ ಆದುಂಡು ಇಂದೇ ನಿಕ್ಲಿಗೆ ಆದಿ ಮಧ್ಯ ಅಂತ್ಯ ದುಃಖ ಕೊರ್ಪುಂಡು ನಿಕಲ್ ನಾವು ಹಠಯೋಗವಾದುಂಡು ಎಂಕಲ್ ನಾವು ಪ್ರವೃತ್ತಿ ಮಾರ್ಗದ ರಾಜಯೋಗವಾದುಂಡು ಪಂದು ಸಿದ್ಧ ಮಲ್ತು ತೊಜ್ಪವಡು ನಿಕುಲು ಶಂಕರಾಚಾರ್ಯರ್ದು ಹಠಯೋಗನು ಕಲ್ತುದರು ಎಂಕುಲು ಶಿವಾಚಾರ್ಯರ್ದು ರಾಜಯೋಗನು ಕಲ್ತೊಂದುಲ್ಲ ಇಂಚಿನ ಪಾತ್ರನು ಸಮಯಡು ಪನೋಡಾಪುಂಡು ಕೆಲವರು ನಿಕ್ಲಿನ ಈ ರೀತಿ ಕೇನುವೆರು ದೇವತೆಲಿಗೆ 84 ಜನ್ಮ ಅಂಡ ಕ್ರಿಶ್ಚಿಯನ್ ಇಂಚಿನಕ್ಲಿಗೆ 7 ಜನ್ಮలుండు ಅಪಗ ನಿಕುಲೆ ಲೆಕ್ಕಪಾಡ್ಲೆ ಪಂದು ಪಂಡ್ಲೆ 5000 ವರ್ಷೋಡು 84 ಜನ್ಮಲಾಪುಂಡು ಕ್ರೈಸ್ತಗೆ 2000 ವರ್ಷ ಅಂಡು ಸರಾಸರಿ 7 ಜನ್ಮలుండు ಪಂದು ನಿಕುಲೆ ಲೆಕ್ಕಪಾಡ್ಲೆ 32 ಜನ್ಮಲುಪ್ಪುಂಡು ಇಂದು ಅಂತೂ ಸ್ಪಷ್ಟವಾದುಂಡು ಏರು ಮಸ್ತ್ ಸುಖನು ಕೊರ್ಪೆರೋ ಅಕುಲೆ ಮಸ್ತ್ ದುಃಖಲ ತೂತೆರು ಅಕ್ಲೆಗ್ ಸುಖಲ ಕಡಿಮೆ ದುಃಖಲ ಕಡಿಮೆ ತಿಕ್ಕುಂಡು ಸರಾಸರಿ ಲೆಕ್ಕೊಂಡು ದೆಪ್ಪೊಡು ಕಡೇಟು ಬರ್ಪುನಕ್ಲು ಒಂತೆ ಜನ್ಮನು ದೇತನುವೆರು ಬುದ್ಧ ಇಬ್ರಾಹಿಂ ಲೆಕ್ಕೊನ್ಲ ದೆಪ್ಪೊಲಿ ಹೆಚ್ಚು ಕಡಿಮೆ 1-2 ಜನ್ಮದ ವ್ಯತ್ಯಾಸ ಉಂಡು ಈ ಮಹತ ಪಾತೆರನು ವಿಚಾರ ಸಾಗರ ಮಂಥನ ಮಲ್ಪೊಡು ಎರಾಂಡಲ ಕೇಂಡೆರಡು ಎಂಚಿನ ತೆರಿಪೋಡು ಸುರುಕು ಬಾಬರ್ದ ಆಸ್ತಿನ ದೇತೊನ್ಲೆ ಪಂದು ಪನ್ಲೆ ನಿಕುಲು ಬಾಬನು ನೆನಪು ಮಲ್ಪುಲೆ 7 ಜನ್ಮಲು ದೇತನೊಡಾಪುಂಡು 8 ಜನ್ಮನು ದೇತನೊಡುವೆರು ಅಂಡ ಬಾಬರ್ದು ಸುರುಕು ಆಸ್ತಿನ ದೇತೊನ್ಲೆ ಇಂಚ ಎಡ್ಡೆ ತೆರಿಪದು ಕೊರಡು ಇದು ಪರಿಶ್ರಮದ ಕಾರ್ಯವಾದುಂಡು ಪರಿಶ್ರಮದೇ ಪೂರ್ಣ ಸಫಲತೆಯನ್ನು ಪಡೆಪರು ಇದಕ್ಕೆ ಪೂರ್ಣ ವಿಶಾಲ ಬುದ್ಧಿ ಓಡಾಪುಂಡು ಬಾಬನೊಟ್ಟಿಗೆ ಅಂಚನೆ ಬಾಬನ ಜ್ಞಾನದೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಪ್ಪುಡು ಕೆಲವೆರ್ನಂತೂ ಜ್ಞಾನ ಧನ ಅಂತೂ ದೇತೊನ್ನನೆ ಇಜ್ಜಿ ಅರೆ ಜ್ಞಾನ ರತ್ನನು ಧಾರಣೆ ಮಲ್ಪುಲೆ ಅಂಡ
ಎಂಕುಲು ದಾದ ಮಲ್ಪಡು ಎಂಕ್ಲೆಗ್ ತೆರಿಯುತ್ತಿಜಿ ನಿಕ್ಲೆಗ್ ತೆರಿಯುಜಿ ಪಂಡಡ ನಿಕ್ಲ ಪಾತ್ರವಾದುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಏರ್ನೊಟ್ಟಿಗೆಲ ತಿರಸ್ಕಾರ ಮಲ್ಪೆರಬಲ್ಲಿ ಮಹಾತೆರ್ನೊಟ್ಟಿಗೆ ಮಧುರ ವ್ಯವಹಾರನು ಮಲ್ಪೊಡು. ಜ್ಞಾನ ಯೋಗುಡು ರೇಸ್ ಮಲ್ಪುಲೆ ಬಾಬನ ಕೆಕ್ಕಿಲ್ದ ಮಾಲೆ ಅವಡು. ನಿದ್ರೆನು ಗೆಂದು ನಕಲಾದು ಬೊಲ್ಪುಗು ಬೇಗಲಕದು ಬಾಬನ ನೆನಪು ಮಲ್ಪೊಡು. ಸ್ವದರ್ಶನ ಚಕ್ರವನ್ನು ತಿರ್ಗವಡಾಪುಂಡು. ಎಂಚಿನ ಪನ್ಪೆರೋ ಐತ ಸಲುವಾದು ವಿಚಾರ ಸಾಗರ ಮಂಥನ ಮಲ್ಪುನ ಅಭ್ಯಾಸ ಮಲ್ಪೊಡಾಪುಂಡು. ವರದಾನ ಬುದ್ಧಿನ ಡೈರೆಕ್ಟ್ ಪ್ರಮಾಣ ಶ್ರೇಷ್ಠ ಸ್ಥಿತ ಮಲ್ಪುನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ. ಕೆಲವು ಜೋಕುಲು ಏಪ ಯೋಗುಡು ಕುಲ್ಲಿರೋ ಅಪಗ ಆತ್ಮ ಅಭಿಮಾನಿ ಆಪನ ಬದಲು ಸೇವೆ ನೆನಪುಗೆ ಬರ್ಪುಂಡು. ಆಂಡ ಇಂಚ ಆಯರಬಲ್ಲಿ ದಯಪಂಡ ಅಂತಿಮ ಸಮಯಡು ಒಂಜಿ ವೇಳೆ ಅಶರೀರಿ ಆಪನ ಬದಲು ಸೇವೆದ ಸಂಕಲ್ಪ ನಡತಂಡ ಸಹ ಸೆಕೆಂಡ್ದ ಪೇಪರ್ಡ್ ಫೇಲ್ ಆದು ಬಿಡ್ಪರು. ಆ ಸಮಯಡು ಕೇವಲ ಬಾಬನ ನಿರಾಕಾರಿ ನಿರ್ವಿಕಾರಿ ನಿರಂಕಾರಿ ಅತ್ತಂದೆ ಬೇತೆ ಇಂಚಿನ ನೆನಪು ಬರಬಲ್ಲಿ ಸೇವೆಡು ಕೂಡ ಸಾಕಾರಡು ಬತ್ತು ಬಿಡ್ಪರು. ಆಯ್ನಿರ್ದವರ ಈ ಅಭ್ಯಾಸ ಮಲ್ಪುಲೆ ವಾ ಸಮಯಡು ವಾ ಸ್ಥಿತಿಟು ಸ್ಥಿತ ಎರೆ ಇಷ್ಟ ಮಲ್ಪರು ಆ ಸ್ಥಿತಿಟು ಸ್ಥಿತಾನಗ ಸ್ಥಿತ ಅವಡು. ಅಪಗ ಪನೋಡಾಪುಂಡು ಮಾಸ್ಟರ್ ಸರ್ವಶಕ್ತಿವಾನ್ ಕಂಟ್ರೋಲಿಂಗ್ ಬೊಕ್ಕ ರೂಲಿಂಗ್ ಪವರ್ ಇತ್ತಿನಕುಲು. ಸ್ಲೋಗನ್ ಒವ್ವೇ ಪರಿಸ್ಥಿತಿನ ಸಹಜವಾದ ಪಾರು ಮಲ್ಪರೆ ಸಾಧನವಾದುಂಡು ಒಂಜೇ ಬಲ ಒಂಜೇ ಭರವಸೆ. ಅಚ್ಚ ಓಂ ಶಾಂತಿ.